ಮಾತೆರಿಗ್ಲ ಸೊಲ್ಮೆಲು. ಯಾನ್ ನಿಕ್ಲೆನ ಮೋಕೆದ ಆರ್ಜೆ ಬಿಂದ್ಯಾ ಕುಲಾಲ್. ಪ್ರತಿ ಸರ್ತಿಲ ಒವ್ವಾಂಡಲ ಒಂಜಿ ಕತೆನ್ ನಿಕ್ಲೆನ ಎದುರು ಪನೊಡು ಪಂದ್ ಪತೊಂದು ಬರ್ಪೆ. ಅಂಚೊಪ್ಪುನಗ ಇನಿಲ ಒಂಜಿ ಪೊರ್ಲ ಕಂಟದ ಕತೆನ್ ಪತೊಂದು ಬತ್ತದೆ. ಈ ಕತೆನ್ ಪಂತನಾರ್ ಕೊಡ್ಮಾನ್ ಕಾಂತಪ್ಪ ಶೆಟ್ಟಿ. ಈ ಕತೆನ್ ಬರವುದ ರೂಪೊಗು ಕನತಿನಾರ್ ಅಮರ್ನಾಥ್ ಕುಲಾಲ್ ಪೂಪಾಡಿಕಲ್. ಅಂಚಂಡ ಇನಿತ ಈ ಕತೆನ್ ಶುರು ಮಲ್ಪುಗತೆ. ಸುತ್ತಲ ಸಂತೆದ ರಾಶಿ, ಅವೊಂಜಿ ಜಾತ್ರೆದ ಗೌಜಿ. ಮಿಜುನುನ ಜನಮಂದೆದ ನಡುಟು ಒಂಜಿ ಅಪ್ಪೆ ತನ್ನ ಕಿನ್ಯ ಬಾಲೆನ್ ಲೆತ್ತೊಂದು ಜಾತ್ರೆ ತೂಯೆರೆ ಪಜ್ಜೆ ದೀವೊಂದುಲ್ಲಲ್. ಜಾತ್ರೆ ತೂವೊಡಾಂಡ ಸಂತೆ ಕಡಪೊಡು. ಬಾಲೆ ಸಂತೆದ ಅಂಗಡಿಡ್ ತೋಜುನ ಒಂಜೊಂಜೇ ಬೊಂಬೆನ ತೂಪಾವೊಂದು ಅವು ಎಂಕ್ ಬೋಡೇ ಬೋಡು ಪಂದ್ ಹಠ ಕಟ್ಟೊಂದುಂಡು. ಅಪ್ಪೆನ ಕೈಟ್ ಒಂಜಿ ರೂಪಾಯಿಲ ಇಜ್ಜಿ. ಅಪಗ ಅಪ್ಪೆ ಬಾಲೆಡ ಪನ್ಪಲ್, ತೂಲ ಬಾಲೆ, ಉಂದು ಬೊಂಬೆ ಶೋಕಿಜ್ಜಿ, ಉಂದು ಎಲ್ಯ ಬೊಂಬೆ, ಚೂರು ಎದುರು ಪೋಯಿ, ಅಲ್ಪ ನಿಕ್ಕ್ ಮಲ್ಲ ಬೊಂಬೆ ದೆತ್ತು ಕೊರ್ಪೆ ಪಂದ್ ಇಂಚನೆ ಪನೊಂದು ಪನೊಂದು ಚೂರು ದುಂಬು ಲೆತ್ತೊಂದು ಪೋಪಲ್. ಇಂಚನೆ ಪ್ರತಿ ಸಂತೆ ಬನ್ನಗಲ ಆ ಬಾಲೆ ಬೊಂಬೆನಿ ಕೇಂಡು. ಆಂಡ ಅಪ್ಪೆ ಅವ್ವೇ ಕಾರಣನು ಕೊರೊಂದು ಎದುರು ಪೋಂದುಲ್ಲಲ್. ಇಂಚನೆ ದುಂಬು ದುಂಬು ಪೋನಗ ಆ ಜನಮಂದದ ನಡುಟು ಅಪ್ಪೆಲ ಬಾಲೆಲ ಬೇತೆ ಬೇತೆ ಆಪೆರ್. ಅಪ್ಪೆನ ಕೈತತ್ತು ಪೋಯಿನ ಬಾಲೆ ದೂರ ಆಪುಂಡು. ದೂರ ಪೋದು ಒಂಜಿ ಶ್ರೀಮಂತೆರ್ನ ಕೈಕ್ ತಿಕ್ಕೊಂಡು. ಅಕುಲು ಬಾಲೆನ ತಟ್ಟುದು ಮಂಗಟಾದ್ ಕೇನ್ವೆರ್, ಬಾಲೆ ನಿಕ್ಕ ದಾದ ಬೋಡು, ಬೊಂಬೆ ಬೋಡಾ ಅತ್ತು ಗಾಡಿ ಬೋಡಾ ಅತ್ತು ಅಲ್ಪ ತೋಜುನತ ಮಲ್ಲ ಬೊಂಬೆ ಅವು ಬೋಡಾ, ದಾದ ಬೋಡು ಬಾಲೆ ನಿಕ್ಕ್ ಪಂದ್ ಕೇನ್ವೆರ್. ಅಪಗ ಆ ಬಾಲೆ ಅಕ್ಕುಲೆನ ಮೋನೆ ತೂದು ಚೂರು ಬುಲಿಪೆರೆ ಶುರು ಮಲ್ಪುಂಡು. ಬುಲ್ತುದು ಬಾಲೆ ಪನ್ಪುಂಡು, ಎಂಕವು ದಾಲ ಬೊಡ್ಚಿ, ಎಂಕ ಆ ಬೊಂಬೆ ಬೊಡ್ಚಿ, ಗಾಡಿ ಬೊಡ್ಚಿ, ದಾಲ ಬೊಡ್ಚಿ, ಎಂಕ್ ಎನ್ನ ಅಪ್ಪೆ ಬೋಡು ಪನ್ಪುಂಡು, ಎಂಕೆನ್ನ ಅಮ್ಮ ಬೋಡು ಪಂದು ಬುಲಿಪುಂಡು. ಬಾಲೆಗ್ ಅಪ್ಪೆ ಉಪ್ಪುನಗ ಬೊಂಬೆ ಬೋಡಿತ್ತಂಡ್. ಆಂಡ ಅಪ್ಪೆ ತತ್ತನಗ ಅಲ್ಪ ಬೊಂಬೆ ತೋಜುಜಿ, ದಾಲ ತೋಜುಜಿ ಬಾಲೆಗ್. ಬಾಲೆಗ್ ಅಪ್ಪೆ ತೋಜುವಲ್. ಪ್ರತಿ ಸಂಬಂಧಲ ಇಂಚೆನೆ. ಅವು ನಮ್ಮ ಒಟ್ಟಿಗೆ ಉಪ್ಪುನಗ ಐತ ಬಿಲೆ ನಮಕ್ ತೆರಿಯುಜಿ, ಅವು ಕೈತತ್ತು ಪೋನಗನೆ ಐತ ಬಿಲೆ ತೆರಿಯುನಿ. ದಯದೀದ್ ಕೈತಲು ಉಪ್ಪುನ ಸಂಬಂಧನ ಕಡೆಮುಟ್ಟಲ ಒರಿತೊಂಡ್ಲೆ. ಸೊಲ್ಮೆಲು.